ವೆಲ್ಕಮ್ ಬ್ಯಾಕ್ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ದೀಪಾವಳಿ ಪರ್ಬದ ಶುಭಾಶಯ. ಇನಿ ಮಸ್ತ್ ದಿನದ ಬೊಕ್ಕ ನಾನು ವೀಡಿಯೋ ಸ್ಟಾರ್ಟ್ ಮಾಡಿದ್ದೆ. ಚೌತಿಗೆ ವೀಡಿಯೋ ಮಲ್ತು ಉಂತಾವ ದಿನ ಇನಿಯೇ ಮಲ್ತೊಂದಿಪ್ಪುನ ಅಂಚ ಒಂಜಿ ವೀಡಿಯೋ ಮಲ್ಪುಗ ಪಂಡು ಮತ್ತೆ ತೂಕ ಹಿತ್ತೆ ಅಮ್ಮಲ ಅಂಟ್ಲ ಚೂರು ಪೇಟೆಗೆ ಪಿದಾಡಿಯ ಚೂರು ಅವು ಹೂ ಅವು ಒಂದು ಪತಾರೆ ಎಂಕ್ಲ ಗಾಡಿದ ಮತ್ತು ಪೂಜೆ ಆಗ್ತಿಜಿ ಎಲ್ಲೇ ಮೂಲೆ ಮಲ್ಪುನ ಪಂಡು ಹೂ ಮತ್ತು ಪತರ್ಕಂತ ಪೋಂದುಲ್ಲ. ಎಂಕ್ಲ ಅಮ್ಮ ಬರ್ಪೇರೆ ಇಜ್ಜಂದು ಎಂಕೆ ಗೊತ್ತಿಜಿ ಆಂ ಪಿದಾಡೊಂದಿತ್ತೆ ಒಕ್ಕ ಪಿದಾಡೊಂದುಲ್ಲೇರು. ದೇವೇರ್ನ ಫೋಟೋನ್ ಪೂರ ಎಂಚ ಪಾಡ್ದೇರು ಚರಂಡಿ ಪೂರ ಹೋ ಆತು ಬಂಗಾಗ್ಲಕ್ಲು ಒಂಜಿ ಕಾಸು ಮಲ್ಪೊಡ. ದೀಪಾವಳಿ ದೀಪ ಮಾತ ಬರ್ತದೆ ತಾರ ಏತ್ 100 ರೂಪಾಯಿ ಮೂಜಿ ಒಂದು ಒಂಜೈ ಕೈವನಾ ಏತೆ ಅವೇ ಸೈಜ್ ಎಂಚ. ನಾವು ಬಂದೇವ ನೋಡಿ ಎಷ್ಟು ತಂದಿದ್ದೀವಿ ಅಂತ. ಅಬ್ಬಾ ಸಾಕಾದ ಪೋಂಡು ಹೂವು ಚಂಡಿ ಕುಂಟು ಪಾಡ್ದು ಮಲ್ತೀವಿ ಎಡ್ಡ ಕುಂಟು ಪಾಡ್ತೀವಿ ಪುಟ್ಟ ನಾವು ಬೊಲ್ಲು ಕುಂಟುಂಡ ಇಂಕೊಂತ ಜ್ಯೂಸ್ ಪರೋಡು ಜ್ಯೂಸು ಕೋಳೆನು ಜ್ಯೂಸ್ ಮಲ್ತೆ ಚಿಕ್ಕಪ್ಪ ನಕ್ಲೆಗಂದು ಆದ್ ಪೊರ್ತುಗಲ್ಪ ವೇಷದಕ್ಲು ಅಯ್ಯೋ ಒಂದು ಕಲ್ಲ ಆತುಂಡು ಜ್ಯೂಸ್ ಬೋದು ಕ್ಯಾಂಡಿ ಆತುಂಡು ಶೇ ಕ್ಯಾಂಡಿ ಕೊಡೆಯಾನು ಚಿಕ್ಕಪ್ಪ ನಕ್ಲಿತ್ತೇರ ಅಂಚ ಜ್ಯೂಸ್ ಮಲ್ತೀರ ಆದ್ ಪೊರ್ತುಗಲ್ಪ ಬೊಟ್ಟುನ ಸೌಂಡ್ ಕೆಂಡ ವೇಷದಕ್ಲು ಅಕ್ಲೆಗ್ಲ ಕೊರ್ಕ ಪಂಡು ಅರ್ಧ ತಪಲೆ ಜ್ಯೂಸು ಅಕ್ಲು ತುಂಡು ಅಂಚಿಗೆ ಪೋಯರು ಅಲ್ಪ ಓಲ ಅಲ್ಪ ಬೇತೆ ರೋಡ್ ಅಂಚಿಗೆ ಮುಲ್ಪ ಬೊಕ್ಕ ಫ್ರಿಡ್ಜ್ ಮಿತ್ತು ದಿತ್ತಿ ನಾನು ವೇಷದಕ್ಲೆಗ್ ಮಲ್ತಿನಮ್ಮ ಅವು ಅಕ್ಲು ಬತ್ತಿಜಾರ ಅಕ್ಲು ಬಯ್ಯಾನಾಗ ಬತ್ತಿನ ಕೊರ್ರೆ ಹಾಪುಂಡ ಅರೆ 7 ಗಂಟೆಗೆ ಇಂದೇನೆ ಅನ್ನ ಒಂಜಿ ವಾರ ಪರೋಲಿ ಅಂದ ನೀರಾವಳ ಚೂರು ಪರೋಲಿ. ಎಂಕ್ಲ ಸಂತೆಡು ಒಂದೊಂಜಿ ದಿತ್ತೊಂಡ ಒಂದು ಮೂಲಂಗಿದ ಬಿತ್ತು ತೆಕ್ಕರೆದ ಬರ್ಪುಂಡ ಇಜ್ಜ ಗೊತ್ತಿಜ್ಜಿ ತೋಡು ಬೊಕ್ಕ ಯಾನು ಒಂದೇನು ಒಂಜಿ ಬುಡ್ಪೇನ ಬರಡು ಬರಂದೆ ಇಪ್ಪಡು ತೂಕ ಪಣ್ತಿ ತೊಂಬತ್ತೆ ಒಂಜಿ ತೂಕಂದು ಬೆತೆ ಬೇತೆ ದಿತ್ತುಂಡು 20 ರೂಪಾಯಿ ಒಂಜಿ ಪ್ಯಾಕೆಟ್ಗೆ. ಒಂದು ಯಾನು ಆನ್ಲೈನ್ ಹಿಡಿದು ತರ್ಪೋದಿತ್ತೆ ಪೂರ ಸೈತುಂಡು ಒಂಜಿಲ ಬತ್ತೀಜಿ ಅಂಚ ಇತ್ತ ಕುಡೋರಕನತ್ತೆ. ಒಂದೊಂಜಿ ಸೇವಂತಿಗೆ ಮೂಜಿಲ ಒಂಜೆ ಕಲ್ಲರ್ ಅದು ಪೋತುಂಡು ಗೊತ್ತಿಜ್ಜಂದೆ ನಡ್ತಿನ ಎಂಕ್ಲ ಅಲ್ತು ಬನ್ನಾಗ ಒಟ್ಟು ಗಿಡ ಮಾತ ಪೊರ್ತುದು ಮಣ್ಣು ಖಾಲಿ ಮಲ್ತು ಪತ್ತತ್ತಿನ ಮೂಲ ಪೂರ ಮಿಸ್ ಆತುಂಡು. ಕೆಲವು ಮತ್ತು ಗಿಡನೇ ಇಜ್ಜಿ ಮುಂದೆ ಬರ್ತದ ಮೂಜಿ ನೇನು ದೆಪ್ಪೋಡು ಒಂಜೆ ಪಾಟ್ ಇಪ್ಪೋಡು ಒಂಜಿ ಕಲ್ಲರ್ದ ಐಟ್ ಬೊಕ್ಕ ಒಂದು ಮಾತ ಪರ ಗಿಡ ದೆತ್ತದು ಹೊಸತ್ತೆ ಪುರ ಪಾಡ್ಗ ಪಂಡು ಪೂರ ಕಟ್ ಮಲ್ತು ಲೋಟಕ್ಕೆ ಪಡ್ದಿತ್ತೆ ಇನ್ನೊಂಜಿ ಸಾಯ್ತದ ನಾನು ಬೊಕ್ಕ ಪೂರ ಶೋಕ್ ಬತ್ತದುಂಡು ನೇನು ಪೂರ ನಾಡೋಡು ನಾನು ಪೂರ ನೆತ್ತನೆ ಕಟ್ ಮಲ್ತದ್ನ ನಾನು ಕಟ್ ಮಲ್ತದ ಈಗ ಪಾಡ್ದನ ಒಂದು ಪೂರ ಶೋಕ್ ಸೆಟ್ ಮಲ್ಪುಗಂದು ಪೂರ ಬಗ್ಗದು ಪೋತು ಇಂಚಿಗೆ ಬೊಕ್ಕ ಒಂದೇ ಸುಳ್ಳ್ಯಾರ್ದು ತರ್ಪಾವ್ದಿನ ಅನ್ಯಾನು ವೀಡಿಯೋ ಮಲ್ತಿತ್ತ ಅವೇ ಮಸ್ತ್ ಪೂವಾಂಡು ನೆಟ್ಟು ಒಂಜಿ 10-11 ಪುಟ ಅಂಡು ಈ ತಿಂಗಳು ಫುಲ್ಲು ಪೂವ ಒಂದೇ ಇತ್ತು ನನ್ನಲ್ಲ ಅಲ್ಪ ಎಲ್ಲೆಲ್ಲೇ 2 ಮುಗ್ಗಾತುಂಡು ನನ್ನಲ್ಲ ತೋಜುಚ್ಚಿ ವೀಡಿಯೋ ಒಂಜೈ ಬೊಕ್ಕ ಒಂಜಿ ಇತ್ತ ಒಂದು ಬಾಡಿ ಬೊಕ್ಕ ವಾರಳುಂಡು ಅಂಚ ಒಂದುಂಡು ಅವು ಬಾಡ್ನಾಗ ಒಂದು ರೆಡಿ ಆಪುಂಡು ಅಂಚ ಒಂಜಿ ತಿಂಗಳು ಫುಲ್ಲು ಪೂವಾಂಡು ಬೊಕ್ಕ ಮುಂದೇನು ಕಸಿ ಕಟ್ಟದ್ನ ಹೆಂಗೆ ಗೊತ್ತಿಜಿ ಎಂಚ ಪಂಡದು ಒಂದು ರೆಡ್ ಬೊಕ್ಕ ವೈಟ್ ಸೇರ್ಪೌದು ಇಂಚ ಮಲ್ತು ದೀತೆ ಪ್ಲಾಸ್ಟರ್ ನಿಧಾನ ನಡೆದೆತ್ತೀನಿ ಅವು ಒಂತೆ ದೀತೆ ಓಲ್ ಬೂರುಂಡನ್ನು ಪೋಡಿಗೆ ಅಂಡು ಮುಲ್ ಚಿಗುರು ಬರ್ತದುಂಡು ತೋಡು ಓ ಕಲರ್ ಆಪುನುಂಡು ಪೂವನಾಗ ನಿಕ್ಲೆ ತೋಚ್ಪ ಬ್ಯಾನ್ ಬೊಕ್ಕ ಒಂದು ಗ್ರೀನ್ ಕಲರ್ ರೋಸ್
ಪೊಸಾತ್ ಮುಂಜಿ ಬೇತೆಕ್ಲ ಇಲ್ಲಾರ್ದು ಕಂತಿನ ಪೊಸಾತ್ ನಡ್ತಿನ ಅತ್ತೆ ಮೊಗ್ಗ ಆತಂಡು ಇಂದ ಸಿಂಬ ಬಲ ಬುಡ್ಪೆ ಬಲ ಬಲ ಬುಡ್ಪೆ ಬಲ ದೆಪ್ಪೆ ಬಲ ಬುಡ್ಪೆ ಬಲ ಬುಡ್ಪೆ ಮನಿಪನೆಂತೋಡು ಏನ್ ಪೋಪೆ ಜನ ಕಾಪುಚಿ ಬುಡ್ಪೆ ಬಲ ಮನಿಪನೆಂತು ದೆಪ್ಪುಜಿ ಟಾಟಾ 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 ಬರ್ಸ ಬೋರ್ದು ಮಾತ ಹಾಳಾತಂಡ್ರಿ ಎಲ್ಲ ಕೊಯ್ದು ಒಂಚೂರು ದೇವರಿಗೆ ದೀವೋಡು ಇನಿ ದೇವರಿಗೆ ಅದು ಪೂಕನ ಇಜ್ಜಿ ಸೇವಂತಿಗೆ ಅಂತೆ ಗಾಡಿಗೆ ಮಾತ್ರ ಕಂತಿನ ಸೇವಂತಿ ಪಂಡ ಎಂಕು ಅಲ್ಪ ತಿರ್ತು ಮಾತ ಪಾಡು ದಿಪ್ಪೆ ಪಾಡುನ ತುಯ್ಯಣ ಎಂಕು ಬೊಕ್ಕ ಕನ ಇಷ್ಟನೇ ಅಪ್ಪುಜಿ ಒಂಜೇಕೆ ಪಾಡುವ ರಡ್ಲಾ ಬೇತೆ ಅವು ಒಂದು ಎತ್ತ ಅಲ್ಲೂ ದೀಂಡ ಪುರಿ ತಿನ್ಪುಂಡು ಬಕೆಟ್ ಮುಚ್ಚಿದೀವಡ ನಾನೊಂಜಿ ಬಿತ್ತು ಪಾಡ್ರೆ ಗುಂದದೆ ತೊಂಬತ್ತೆ ಹೊಟ್ಟೆ ಅಲ್ಪ ಜತ ಗಿಡ ಹತ್ತಿ ಬೊಕ್ಕ ಇನ್ನು ಶೋಕ್ ದೆಕ್ಕದೀವಂಗ ಎಂಕ್ಲ ಅಜ್ಜೀತ್ ಕಾಪಿ ಕೊಯ್ತೇರು ಗಿಡ ಫುಲ್ಲು ಪರಂದದಿಜ್ಜಿ ಒಂದೊಂಜೆ ಪರಂದನೇ ಕೊಯ್ತೇರಿ ನೀ ಊಟ ಅಜ್ಜಿನ ಪೂರ ಮಂಗ ತಿಂದದು ಹೋಗ್ಕೊಂಡು ಅಂಚ ಮಂಗದ ಕಾಟ ಮುಳು ಮಸ್ತ್ ಎಂಕ್ಲೆ ತಿಕ್ಕುಜಿ ಬೊಕ್ಕ ನನ್ಲ ಕಾಯಿ ಮಸ್ತ್ ಪೂರ ಪರಂದ ಅವರ ಉಂಡು ಗಿಡ ಒಂದೊಂಜಿ ಕೊಯ್ತೇರು ಒಂದು ಕಂಚಲ ಯಾನ್ ನಡ್ತಿನಾನಿ ಅಮ್ಮಗೆ ಇಷ್ಟ ಯಾನಂತೂ ತಿನ್ಪುಜಿ ಅಂಚ ನಡ್ತಿನ ಮೊರಾಣಿ ಒಂಜಿ ಪಲ್ಯ ಮಲ್ತೇರು ಒಂಜಿ ಹಾಳಾದ್ ಪೋತುಂಡು ನಾನೊಂದು ಪಾಡ್ದಾಂಡಮ್ಮ ಅದು ಬೇಗ ಒಂದೇನು ಪಾಡ್ದಾಂಡು ಒಂದು ನೆಟ್ಟುಂಡು ಒಂದು ಆ ಯೆಲ್ಲೋ ಕಲರ್ದ ಇಟ್ಟುಂಡು ತೂವೋಡು ಗಿಡ ನೆಟ್ಟಾಂಡ್ಲಾಂಡ ನನ್ನ ಒಂಜಿ ನಂಬಿಕೆ ಬತ್ಲೆಕ್ಕ ಸಂತೆಡ್ದು ಎಂಕ್ ಸಂತೆಡ್ದಾಯ್ಗೋ ಬರ್ಪೂಜಿ ಪೊಕ್ಕಡೆ ಒಟ್ರಾಶಿ ಮಾರ್ರೆಗ್ ದೀಪೇರು ಕಾಸುಗೋಸ್ಕರ ಅಂದೆನ್ನುನ ನಮ್ದೇನು ತೂದೆಂಕ್ ಮನಸ್ಸೇಕೆ ನಿಜ್ಜಿ ದೆತೊಂಡು ಪಂಡು ಅಂಚ ದೆತೊಂಡು ಬತ್ತೆ ಪೊಕ್ಕ ಮುಲ್ಪ ಒಂಜಿ ಬಚ್ಚಿರೆ ದೆಪ್ಪರೆ ಉಂಡು ಇಜಿನ ಫುಲ್ಲು ಕಾಡ್ಲೆಕ್ಕ ಬರ್ಪಂಡು ಸೈಡ್ಗೆ ನಡ್ರೆ ಹಣ್ಣ ಮುಳು ಮಧ್ಯಗೆ ನಡ್ತೇರು ನನ್ನ ಗೂಡು ದೀಪ ಮಲ್ಪರೆ ಉಂಡು ಅಂಚ ಬೇಗ ಮಲ್ಪೋಡು ಬೊಕ್ಕ ಅದಾದ ಪಂಡ ಎಂಕವೇನು ಶಾರ್ಟ್ ವೀಡಿಯೋ ಮಲ್ಪರೆ ಉಂಡು ಅಂಚ ಯಾನು ನಾವು ಕಂಪ್ಲೀಟ್ ಆಗಿ ಬೊಕ್ಕ ತೋಜ್ಪಾವೆ ನಿಕ್ಲೇಕ್ ಬೊಕ್ಕ ಅದಾದ ಪಂಡ ಒಂಜಿ ಇಮ್ಯಾಜಿನ್ ಮಲ್ತೊಂದೆ ಎಂಚ ಮಲ್ಪೋಡು ಪಂಡು ಅಂಚನೆ ಆಪುಂಡ ಫೇಲ್ ಆಪುಂಡ ಪಂಡು ಗೊತ್ತಿಜ್ಜಿ ತೂಕ ಯಾನಿಕ್ಲೆ ಕಂಪ್ಲೀಟ್ ಆಗಿ ಬೊಕ್ಕ ತೋಜಪಾವೆ. A few moments later. ಗೂಡು ದೀಪ ಮಲ್ಪುನ ಪ್ಲ್ಯಾನು ಸ್ಟಾರ್ಟಿಂಗ್ ಡೇ ಫೇಲ್ ಆದ್ ಪೋಂಡಂಚಿ ಬೆಲೂನು ಒಂಜಿ ಪೊಡದ್ ಪೋಂಡು ಒಂಜಿ ಈತು ಮಲ್ಲ ಅರ್ಧ ನಗನಿ ಪೊಡದ್ದೇ ಪೋಂಡು ಬೊಕ ಒಂದೊಂಜಿ ಡ್ಯಾಮೇಜೇ ಆದಿತ್ತುಂಡು ಒಟ್ಟೆ ಬಲೂನುಗೆ ₹5 ₹5 ಬಲೂನ್ 5 ಸೆಕೆಂಡ್ಲ ಇತ್ತೀಚಿ ಕೈಗೆ ಬಲೂನ್ ಒಂಜಿ ರೌಂಡ್ ಎಂಕ್ ಬೋಡು ಅಷ್ಟೇ ನಾಂಡಲ್ಲ ಯಾವೆಕ್ ಒಂಜಿ ನೂಲು ಗಂಪಾಡ್ದು ಫುಲ್ಲು ಸುಂದುದು ಒಕ್ಕ ಬಲೂನ್ ದೆತ್ತುದು ಅಪ್ಪ ಮಲ್ತ ಪೋಪುಂಡತ ಅಂಚ ಮಲ್ತುದು ಏನ ಒಂಜಿ ಇಮ್ಯಾಜಿನೇಷನ್ ಮಲ್ತಿದ್ದೆ ಫೇಲ್ ಆಂಡು ಮೂಲು ಬಲೂನ್ಲ ಇಜ್ಜ ಅಂಗಡಿದು ಇತ್ತೆ ತೂವೋಡು ಏನಾಂಡ್ಲ ಒಂಜಿ ಐಡಿಯಾ ತಿಕ್ಕುಣ ಅಂತ ಎಂಕ್ಲೇನಾ ಗುಜೂರಿ ರೂಮಿಗೆ ಪೋಪೆ ಗುಜೂರಿ ರೂಮುಡು ಒಂತೆ ವಸ್ತುಳುಲ್ಲ ಪೂರ ದಕ್ಕುದಿನ ಐತೆ ಪೋದು ಉಂತುಂಡ ಐಡಿಯಾ ಹೊಳೆ ಉಂಡು ಮಂಡೇಗ್ ತೂಪೆ ಇನಾಂಡ್ಲ ತಿಕ್ಕುಣ ಅಂದ್ರೆ ಒಂಜಿ ಐಡಿಯಾ ಬರ್ತನೆ ಎಂಕ್ ಪುರುಂಟು ಪಪ್ಪಾಲೆಗ್ ಪ್ಲಾಸ್ಟಿಕ್ ಪಾಡ್ದು ಹೆಂಗೆ ಕೊಟ್ಟು ರೌಂಡ್ ಬರೋಡತ್ತ ಅಂಚ ಬಲೂನ್ ಪತತ್ತೆ ಅವು ಪಡದ್ದೇ ಪೋಂಡು ಬಾಲ್ ತಿಕ್ಕೊಂಡು ಅಂಡ ಒಂದು ಚಟ್ಟೆ ಎತ್ತುಂಡು ಮುಂದೆ ಕೇರ್ ಗಾಳಿ ಪೌಡರು ದಾಲ ಇಜ್ಜಿ ರೌಂಡ್ ಶೇಪ್ದ
ಅಂಚ ಬಾಲ್ ಇತ್ತುಂಡು ಅವೆಟ್ ಗಾಳಿ ಇಚ್ಚಿ ಫೇಲ್ ಆಂಡೆನ ಐಡಿಯಾ ಯಾನು ತೂಪೆ ನಾನು ಎಲ್ಲೆ ಮಲ್ಪುನು ಬೇತೆ ಬೇಲೆ ಉಂಟಂಚ ಎಲ್ಲೆ ತೂಕಂದು ಎರಾಂಡ್ಲ ಪೋಪುನಂಡ ತರ್ಪೌದು ಎಲ್ಲೆ ಮಲ್ಪುನು ಇಜಿಂಡ ಕಲರ್ ಪೇಪರ್ ಉಂಡು ಅವೆಟ್ ಮಲ್ಪುನ ಒಂಜಿ ಇಮ್ಯಾಜಿನ್ಡ್ ಬತ್ತಿನಿ ಅಂಕ್ ಅಪ್ಪಾಗ ಅವೇನು ಮಲ್ಪುಗ ಪಂದ್ಯಾನ ಆಸೆಡಿತ್ತೆ ಶೇ ಈ ಬಲೂನ್ ಒಂಜಿ ಕೈ ಕೊರಂಡು ಬಾಕಿಲ್ಗು ತೋರಣ ಅಂಡಲ ಕಟ್ಟೋಡು ಎಂಕ್ಲೆ ಬೊಲ್ಪುಗು ಸೀದಾ ಅಂಚಿಪೋಯ ಅಂಚ ಪೂರ ಅಂಚನೆ ಬಾಕಿ ಬರೀದಂಡು ಇಟ್ಟು ಅವೇನು ಅಂಡ್ಲ ಮಲ್ಪೆ ಗೂಡು ದೀಪ ಅಂತೂ ಫೇಲ್ ಆಂಡು ಕುಕ್ಕುದೀರೇಮ ಗಿಡ ನಡ್ಪರೆ ನೀಯೇ ಎಂಕ್ಲು ಅಂತೆ ರೋಬಸ್ಟ್ ಗಿಡ ತರ್ಪೌದು ಒಂಜಿ ಐವ ಕಾಫಿದ ಅವೇನು ನಡ್ರೆಗಾತು ರೆಡಿ ಮಾಡ್ತೊಂಡೆ ಇನಿಯೇ ನಡ್ಪುನ ಎಲ್ಲೇನಾ ಗುಂಡಿ ಆದವ್ವೆ ಇನಿ ನಡ್ಪರೆ ಎಲ್ಲೇನಾ ಅಂದು ಇನಿ ನಡ್ರೆ ಹಾಕುಚಿ ಅಂತು ಒಂಜಿ ಗಿಡಕ್ಕೆ 13 ರೂಪಾಯಿ ಮಧ್ಯೆ ರೋಬಸ್ಟ್ ಪಾಡ್ಕ ಪಂಡ್ರೆ ಅಂಚ ಕೈಪೆ ಇಂಚ ಕೊಯ್ಯಡಾ ಚಿಗುರು ಕೂಡ ಹತ್ತು ಒಂದೇನೆ ಕೊಯ್ಯಡಾ ಆಯ್ತಾ ಪರಿಮಳ ಉಂಡಮ್ಮ ಬಗ್ಗದು ಪೋಂಡ ಫುಲ್ಲು ಕುಕ್ಕು ತಿನ್ಲೇಕ ಹಾಕೊಂಡು ಪರಿಮಳ ಕಾಟು ಕುಕ್ಕ ಅಂತುಂದ ತೇಮ ಎಡ್ಡೆ ಕುಕ್ಕ ಓಕೆ ಈ ತುಪ್ಪು ಕರೆಕ್ಟ್ ಬತ್ತುಂಡು ಜೋರು ಬರ್ಸ ದೀಪಾವಳಿ ಪೊಡಪ್ಪರೆ ಪಟಾಕಿ ಮತ್ತು ಕನ ತಿಪ್ಪೇರು ನಡಕ್ಲು ಪಗೇಲಡೆ ಪೊಡ ಆತೆ ರಾತ್ರಿ ಅಂತೂ ಇಜ್ಜಿ ಬರ್ಸನೆ ಬಯ್ಯಡ್ದು ಬೊಕ್ಕ ಪಟಾಕಿಲ ಇಜ್ಜಿ ದಾಲ ಇಜ್ಜಿ ದೀಪ ದಿವರ ಸಹ ಇಜ್ಜಿ ಪೂರ ತೆಕ್ಕದೆ ಪೋಪುಡು ಲ್ಯಾಂಡ್ಲ ಒಂಜಿ ಬರ್ಸ ಇತ್ತೀಜಿನ ಅಂಚ ಎನ್ನ ನನ್ನ ಮಿಷಿನ್ ಮತ್ತು ಒಚ್ಚೋಡು ಎಲ್ಲೇ ಮಿಷಿನಿಗೆ ಮತ್ತು ಪೂಜೆ ಮಲ್ಪರೆ ಉಂಟು ಅವೇಕ್ ರಪ್ಪ ಅಂದು ಒಂಜಿ ಬ್ಲೌಸ್ ಇತ್ತು ನಾವೇನೊಂಜಿ ಕಂಪ್ಲೀಟ್ ಮಲ್ತೆ ಎಡ್ಮ ಬ್ಲೌಸ್ ಇತ್ತುಂಡು ಮುಲ್ಪ ತಿರ್ತಿಲ್ಲದಕ್ಲು ಕೊಡ್ತೀನಿ ಇಂಕ್ ಸ್ಟಿಚ್ ಮಲ್ತು ಕೊರ್ರೆ ಫಸ್ಟು ಪೋಡಿಗೆ ಇಂಕ್ ಎಂಚ ಸ್ಟಿಚ್ ಮಲ್ಪುನನ ದಾನ ಪಂಡ ಅಮ್ಮನ ಅಜ್ಜಿನ ಮತ್ತು ಮಲ್ತೊಂತೆ ಒಂದು ಮಕ್ಕಳು ಪೂರ ಕಾಸು ಕೊಡ್ಪೇರು ಒಂಚೂರು ಮಿಸ್ಟೇಕ್ ಕಂಡಾಕ್ಲೆಗ ಉಂದ ಪ್ರಾಬ್ಲಮ್ ಬೊಕ್ಕ ಎಂಕ್ ಅಂಚ ಪೋಡಿದು ಒಂಜಿ ಸ್ಟಿಚ್ ಮಲ್ತೇಣ ಶೋಕ್ ಆತಂಡು ತಜಪ್ಪವೆ ರಡ್ಡು ಪತಂಪೋತ್ತೇರಾಕ್ಲಿ ಮುರಾಣಿ ಎಮರ್ಜೆನ್ಸಿ ಬೋರ್ಡು ಪಂಡದು ಒಂದಿತ್ತೆ ಕಂಪ್ಲೀಟ್ ಮಲ್ತಿನತ್ತೆ ಬಟನ್ ಪೂರ ಪಾಡ್ರೆ ಇತ್ತಂಡ ಇಂಚ ಒಂದೊಂಜಿ ಯೂಟ್ಯೂಬ್ ಬಿಡ್ತು ಒಂದು ಮಲ್ತೆ ಒಂದೆಂಕ್ ಮಲ್ಪರೆ ಗೊತ್ತಿತ್ತಿಚ್ಚಿ ಇಂಚ ಅಂದಂಚ ಬೊಕ್ಕೊಂಜಿ ಉಂದು ಬ್ಯಾಕ್ ಡಿಸೈನ್ ಮಾಡ್ತೆ ಲೈನಿಂಗ್ದ ಪೀಸ್ಡೆ ಒಂಜಿ ಬ್ಯಾಕ್ ಒಂಜಿ ಡಿಸೈನ್ ಇಂಚ ಕೊಲ್ಲೆ ಬೊಕ್ಕ ಒಂದೊಂಜಿ ಬೀಡ್ಸ್ ಮಾತ ಇಯೆ ಶೋಕಾತಂದು ಪಂತೇರು ಮುರಾಣಿ ಬೊಕ್ಕ ಪೂರ ಒಂದು ನಾರ್ಮಲ್ ಒಂದು ಬೇತೆಕ್ಲಿ ಇದಕ್ಕೆ ಡಿಸೈನ್ ಪ್ರದಾಲಜ್ಜಿ ಸಿಂಪಲ್ ಐತೆ 1 2 3 4 5 6 ನನ್ನ ರೆಡ್ ಪತಂಪೋತ್ತೇರು ಈತ್ ನನ್ನ ವೀಡಿಯೋನ ಎಂಡ್ ಮಾಡ್ತೆ ಇದಕ್ಕೆ ಬೊಕ್ಕದ ಪಂಡೆ ನಾನು ಎಂಬ್ರಾಯ್ಡರಿ ಹೂಪ್ ಮಾಡ್ತೆ ಗಿಫ್ಟ್ದ ಮತ್ತು ಎಂಬ್ರಾಯ್ಡರಿ ಹೂಪು ನನ್ನ ಮದ್ಮೆಗೆ ಬೊಕ್ಕ ಬರ್ಡೇಗೆ ಗಿಫ್ಟ್ ಮತ್ತು ಕೊರ್ಪುನಂಚಿನ ಒಂಜಿ ಟ್ರೆಂಡಿಂಗ್ ಉಂಡು ಇತ್ತೆ ಒಂಥರ ಗಿಫ್ಟ್ ಮತ್ತು ಕೊರ್ಪುನ ತೋದಿಪ್ಪರು ನನ್ನ ಇನ್ಸ್ಟಾಗ್ರಾಮ್ ಪೇಜ್ಲ ಉಂಡು ಬೊಳ್ಳಿ ಚುಕ್ಕಿ ಕ್ರಿಯೇಟಿವ್ಸ್ ಅಂದ ಅವೆಟ್ಟು ನಿಕ್ಲಿ ತೂಲೆ ಅವೆಟ್ಟು ಪಾಡ್ದೆ ಕೆಲವು ಮತ್ತು ಹೂಪುದ ಮತ್ತು ಪಿಕ್ ಪಾಡ್ದೆ ನಾನು ಅವೆಟ್ಟು ನಿಕ್ಲಿ ಚೆಕ್ ಮಾಡ್ಲಿ ಬೊಕ್ಕ ನಿಕ್ಲೆಗ್ ಅಂಚ ಗಿಫ್ಟ್ ಕೊರೆ ನಿಕ್ಲೆಲ್ಲ ಬೋರ್ಡಂಡ ಮಲ್ತು ಕೊರ್ಪೆ ನಾನು ನಿಕ್ಲು ಆರ್ಡರ್ ಮಲ್ಪೊಲಿ ಸ್ಕ್ರೀನ್ ಅಲ್ಪ ತೋಜೊಂದಿಪ್ಪುನ ನಂಬರ್ಗೆ ವಾಟ್ಸಪ್ ಮಲ್ತಂಡ ಯಾನು ಗಿಫ್ಟ್ ರೆಡಿ ಮಲ್ತದು ನಿಕ್ಲ ಅಡ್ರೆಸ್ಗೆ ಕಡಪೋದು ಕೊರ್ಪೆ ಡಬಲ್ ಹೂಪು ಸಿಂಗಲ್ ಮತ್ತು ಮಲ್ತು ಕೊರ್ಪೆ ನಿಕ್ಲಿಗೆ ಎಂಚ ಬೋರ್ಡ್ ಅಂಚ ಬೊಕ್ಕ ನೆಕ್ಸ್ಟ್ ಯಾನು ರೆಸಿನ್ ಆರ್ಟ್ಲ ಆ್ಯಡ್ ಮಲ್ಪೊಡು ಬಂದುಳ್ಳೆ ತೂಕ ನೆಕ್ಸ್ಟ್
ನಮ್ಮ ನೆಕ್ಸ್ಟ್ ಒಂದು ಹೊಸ ವೀಡಿಯೋ ತಿಕ್ಕ ಎಲ್ಲದ ವೀಡಿಯೋಡು ಎಲ್ಲೆಲ್ಲ ವೀಡಿಯೋ ಮಲ್ಪೆಯಾನು ಎಲ್ಲದ ವೀಡಿಯೋ ತಿಕ್ಕ ಅದನ್ನೇ ಬಾಯ್ ಟೇಕ್ ಕೇರ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.